ಈರು ತಲೆ ಮೋಡೆ ಬತ್ತೊಂದು ಬೈದಿನಿ ಬ್ಯಾನ್ ಪನೋಡತಿ ಸೆಂಚುರಿ ದಕ್ಕಲ್ 25 ವರ್ಷ ಗ್ಯಾರಂಟಿ ಉಂಡು ಬಣ್ಣದ ಅಂಚ ಕೈಟೆ ಬತ್ತಂಗ ಬ್ಯಾನ್ ಒಂದು 2 ವರ್ಷದ ಇದಾಲ ಆಂಡ ಯಾನ್ ಪಿರಗನದ ಕೊರೋಲಿ ಅತಿ 25 ವರ್ಷ ಗ್ಯಾರಂಟಿ ಕೊರಿಬೇಕ ಈ 2 ವರ್ಷದ ಬಗ್ಗೆ ಕೇನೊಂದ್ರು ಅರ್ಥನ್ನ ಈರು ಒಂಜು ವೇಳೆ ಎರಡಲ್ಲ ಇರ್ನ ಪುಲ್ಯಲ್ಲೂ ಸಂತ ಇಟ್ಟು ಜೆಪ್ಪುಲಿ ಆತ ಗ್ಯಾರಂಟಿ ಉಂಡು ನಂಗೆ ಕೇಂದ್ರ ಮರತಿ ಬಂದು ಒಂದು ಗ್ಯಾರಂಟಿ ಎಂಕ್ ಮಾತ್ರನಾ ನಾ ಇರೆಗು ಕೊರಿಯರ ಈರನ್ನ ಸಂಬಂಧನ ಈರನ್ನ ಕಸ್ಟಮರ್ ಅಂಚಿನ ಬಾಕಿ ದಾಕೊಲ್ಲ ಕಸ್ಟಮರ್ ಇರೆಗೆ ಇಂಜಿನ ಗ್ಯಾರಂಟಿ ಕೊಡ್ತಾನೆ ಅವೇ ಗ್ಯಾರಂಟಿ ನಗ್ಲೆಲ್ಲ ಕೊರ್ಪುನು ಅರ್ಥ ಐತಿ ಇಂದ ಬರೀ ತಿಂತಲೆಗೆ ಎಂಜಿನ ಬರೀತಿರು ನೋ ಕ್ವೆಶ್ಚನ್ಸ್ ಆಸ್ಕ್ಡ್ ಕ್ವಶನ್ ಕೇಂದ್ರ ಬಲ್ಲಿ ಕ್ಯಾಂಪಿಂದ ಇಷ್ಟ ಎರಡು ಐಟಮ್ಸ್ ಪತ್ತೊಂದು ಹೋಗಿ ಬಕ್ಕ ಈರು ಎಂಚಿನ ಮಲ್ಪಲಿ ಈರಿನೊಟ್ಟಿಗೆ 10 ಜನ ಜಪಡಲಿ ಅತ್ ನಾನು ಇರ್ನ ಜೋಕುಲು ಇರ್ನ ಬಡಿದೆಲ್ಲು ಬೊಕ್ಕ ಇರೆ ಹೌಲ ಅಂಚಿನ ಗ್ಯಾರಂಟಿ ಕೊರ್ಪುನಿಂದ ಆ ಒಂದಿನ ಸೆಂಚುರಿ ಪ್ರಾಡಕ್ಟ್ ಒಂದು ಮಾಹಿತಿಗೋಸ್ಕರ ಬೈದಿನಿ ಬೇಜಾರು ಪಡ್ಚಿ ಈರೆಗೆ ಉಂತಲೆ ಮುಲೆ ಇಂಚೊಂತಲೆ ಮಾತೆರೆಗಲ ಬಂತು ಇರೆಗೆ ಪಂಡ್ಲಕಲ ಅಕ್ಲೆ ಪಂಡ್ಲಕಲ ಒಂದು ಸೆಂಚುರಿ ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ವಾರಂಟಿ ಅತ್ತು ಗ್ಯಾರಂಟಿ ಎಂಚಿನ 25 ವರ್ಷೋಡು ಎಂಚಿನ ಪ್ರಾಬ್ಲಮ್ ಬತ್ತನಲ್ಲ ಒಂಜಿ ಲೆಕ್ಕದಿ ಒಂದು ರಿಪ್ಲೇಸ್ಮೆಂಟ್ ಮಂತ್ ಕೊರ್ಪೇರು ಒಂದು ಇಂಡಿಯಾಡ್ ಫಸ್ಟ್ ಟೈಮ್ ನನೇರ್ಲ ಮಂತ್ ಸೆಕೆಂಡ್ ಟೈಮ್ ಅರ್ಥ ಅಂಡಿ ಒಂದು 25 ವರ್ಷೋಡ್ದಿಂಚ ಸಂಶೋಧನೆ ಮಲ್ತದಿ ಈ ಗ್ಯಾರಂಟಿ ಕೊರೊಂದುಲ್ಲೇರು ಸೆಂಚುರಿ ಮ್ಯಾಟ್ರಸ್ recommended by National Health Academy. Century Mattresses, इंडिया का स्लीप स्पेशलिस्ट.